ಹಾಯ್ ಫ್ರೆಂಡ್ಸ್ ಎಂಚೊಲಾರ್ ಮಾತೆರ್ಲ ಸೌಖ್ಯ ಅಂದೆನ್ನುವೆ ಇನಿ ದಾದಾಂಡಲ ಸ್ಪೆಷಲ್ ಮನ್ಪೊಡು ನಾಗರ ಪಂಚಮಿ ನಾಗರ ಪಂಚಮಿಗೆ ಮಾತೆರ್ಲ ಗೊತ್ತಿಪ್ಪುಂಡು ಮಾತೆರೆಗ್ಲ ದಾದ ಸ್ಪೆಷಲ್ ಮನ್ಪು ಅಂದ್ ಏನ ಕೈಟ್ ಆಲ್ರೆಡಿ ಉಂಡು ಮಂಜಲ್ ದೆರೆತ್ತ ಗಟ್ಟಿ ಮಂತೊಂದುಲ್ಲೆ ಒಂದಿಯನ ಅಂಗಡಿ ಹಿಡ್ದು ಕಂತೀನಿ ಆ್ಯಕ್ಚುಲಿ ನಮ್ಮಡ ಉಂಡು ಅವು ಎಲ್ಲಿಲ್ಲದೈ ನಲ್ಲ ಇಟ್ಟು ಇರೆಕ್ಕಲ ಆತಿಜಿ ಒಯ್ತ ಮುದೇಳ್ದು ತೋಜುಂಡೆವಲು ಓ ಒಲೆ ಒಂದುಂಟತೆ ಒಂದು ಜಸ್ಟ್ ದಕ್ಕದಿನ ಮಂಜೋಲ ಆತೀನಿ ಬೊಕ್ಕ ಅಲ್ಪ ದೈ ಬಿತ್ತು ಪಾಡ್ದಿರ ಅವಳು ಆತ್ತೆ ಮಲ್ಲ ಆತೀನಿ ಹಿಡ್ದು ಮಲ್ಲ ಆತೆ ಜೈತು ಒಂಚೂರು ಮಲ್ಲೊಂಡು ಒಂದು ಜಸ್ಟ್ ದಕ್ಕಿದಿ ನಾವು ಅಡೆಗೆ ಕೊಡ್ತಿದ್ದೀನಿ ಅಂಚ ಏನು ಅಂಗಡಿ ಹಿಡ್ದಕ್ಕಂತೆ ಅಂಗಡಿ ದಕ್ಕಲು ಭಾರಿ ಮೋಸ ಅನ್ಪೇರು ಪಿದ ಇಡೊಂಜಿ ಮಲ್ಲ ಇರೆ ದೀಪೇರು ಉಲಾಯ್ ಪೊಕ್ಕ ಎಲ್ಲೆ ಇರೆ ಬೊಕ್ಕ ಪಿದ ಇದಿರೆ ಸೋಕಿಪ್ಪುಂಡು ಓಪನ್ ಮಂತದೆ ತೊನ್ನತ್ತು ಪುರ್ಸೊತ್ತಿಜ್ಜಂಡು ಬಸ್ 5 ನಿಮಿಷ ಎತ್ತಿರಿ ಬಸ್ ಆಲ್ರೆಡಿ ಸ್ಟ್ಯಾಂಡ್ ಬತ್ತಿತ್ತುಂಡು ಈರೇನು ಇಂಚನೆ ಕಟ್ಟದೆ ತೊಂಡೆ ಬತ್ತೆ ಅಂಡ 10 ರೂಪಾಯಿ ಒಂಜಿ ಕಟ್ಟಿಗೆ ಇನಿ ಮಾತ್ರ ಅತೆ ಮಾತೆರ್ಲದೆ ತೊನ್ನು ಬೊಕ್ಕ ಸೇಲಾಪು ಜಾತ ಕೋಡೆ ಒಲ್ಲ ರೇಟ್ ಇತ್ತನದ ಅದನ ಯಾನ್ ಇನಿಯದೆ ತೊಂದ್ರೆ ಪೋಯಿನಿ ಉಲಾಯ್ ಇರೆ ತುಲೆ ಎಡ್ಡೆ ಇಜ್ಜಿ ಅನಿಗ್ಲೆ ತೋಜವೆ ಒಂದು ಇರೆ ತುಲೆ ಒಟ್ಟೊಟ್ಟೆ ಆತನು ಎಡ್ಡೆ ಇಜ್ಜಿ ಆಯ್ತಲೆ ಮೂಲ ಒಟ್ಟೊಟ್ಟೆ ಆತ ಆಯ್ತು ಒಂಜಿ ಕಟ್ಟು ಬಿಚ್ಚದೆ ಒಂಜಿ ಕಟ್ಟು 10 ರೂಪಾಯಿ ಕೊರಿಯ ಒಂಜಿ ಕಟ್ಟು ಬಿಚ್ಚಾತು ಕೈಂಚೋಂಡು ಕುಡೊಂಜಿ ಕಟ್ಟು ಇಡ್ತುಲಿ ಫಸ್ಟ್ ಈರೆ ಹೀಗಿದೆ ಒಂದು ಚೌಕೊಂಡು ಒಂದೆಲ್ಲ ಸೋಕೊಂಡು ಒಂದು ಓಕೆ ಅಂದ್ರೆ ಅಬ್ಜಿ ಅವು ನಮ್ಮ ಇಲ್ಲಾಡ್ಲಾತೆ ಕೆಲವೊಂಜಿ ಇರೆಕಲ್ ಎಡ್ಡೆಪ್ಪುಜಿ ಕೆಲವೊಂಜಿ ಇರೆಕಲ್ ಎಡ್ಡೆಪ್ಪುವ ಸೇಲ್ ಮನ್ಪುನಕಲ್ ಒಂಜಿ ಟ್ರಿಕ್ಸ್ ಇಂಚ ಮಂತದ್ದು ಶೋಕುದ ಇರೆ ಇದೇ ಪಾಡ್ದು ಎಲ್ಲೆಲ್ಲಿ ಇರೇನು ಉಲಾಯಿ ಪಾಡ್ದು ನಮ್ಮ ಬಚ್ಚಿರ ಕವಲಿ ಬತ್ತನಗಲ ಅಂಚೆನದೆ ಬತ್ತುನು ಅರಿ ನೀಡು ಪಾಡ್ದಿತ್ತೆ ಇತ್ತೆ ಪೋಯಿ ಗಟ್ಟಿ ಮನ್ಪುಗ ಇನ್ನು ದೆಕ್ಕದೆ ತೊನ್ನೋಡು ವಾಶ್ ಮಾಡ್ತದೆ ಪೋಯ್ ಭತ್ತದ ಕಚ್ಪಾಂಡು ತರಕಾರಿ ಬೇಗ ಬೇಗ ಕಚ್ಪು ಮಂತೆ ಗಟ್ಟಿ ಮನ್ಪರುಂಡತೆ ವೀಡಿಯೋ ಮನ್ಪರುಂಡು ಒಂದು ಕಚ್ಪಾಂಡು ಕೊದ್ದಿಂಡು ಒಂದು ತುಲೆ ಅರಿ ನೀಡು ಪಾಡ್ದಿತ್ತೆ ನೆನ್ನಿತ್ತೆ ನಮ್ಮ ಸಣ್ಣ ಮಂತ್ ಕಡೆಕ್ಕ ಉಂತುಲೆ ಮಸ್ತ್ ತೆಲ್ಪುಲಜ್ಜಿ ಮಸ್ತ್ ದಪ್ಪಲಾರೆ ಬಲ್ಲಿ ಈತ್ ಬತ್ತಂಡ ಯಾವುಂಡು ಐಕೊಂಚೂರು ಉಪ್ಪು ಪಾಡ್ಲೆ ಬೊಕ್ಕೊಂಜಿ ಇಡೀ ತಾರಾಯಿನ ನಮ್ಮ ಪೆರೆಯೋಡು ರಡ್ಡ್ ಗಡ್ಡಿ ತಾರಾಯಿ ಪೆರೆದು ತೊಂದೆ ಒಂತೆ ಬೆಲ್ಲ ನೆನ್ನೆ ರಡ್ಡಾಯಿನ ನಮ್ಮ ಮಿಕ್ಸ್ ಮಂತ್ ಗೆತ್ತೊನೋಡು ಐಡ್ ದುಂಬು ನಮ್ಮ ಗ್ಯಾಸ್ಡ್ ತೊಂದು ದಾರಟ ನೀರು ದಿಯೋಡು ಬೇಯ್ಪಾರೆ ಪಂಡ ರಪಕ್ಕ ನಮ್ಮ ಏಪ ಇರೆಕೆ ಅಪ್ಲೈ ಮನ್ಪುವತುಲೆ ಅಪಗ ಕೊನೋದು ಐಟ್ ಡೈರೆಕ್ಟ್ ದಿಯರೆ ಇಜಿಂಡ ಅವು ಸೈಡ್ ದಿಂಡ ನೀರು ಆಪುಂಡು ಅಂಚಾರೆ ಬಲ್ಲಿ ಅವು ಬೆಚ್ಚೆಪ್ಪುಂಡತೆ ಐಕೆ ಕೊನೋದು ದೀನಗ ಅವು ಅಡೆಗೆ ಗಟ್ಟಿ ಆಪುಂಡು ಗಟ್ಟಿ ನಾನು ನಮ್ಮ ಸರಿ ಮಿಕ್ಸ್ ಮನ್ಪೊಡು ಎಂತೂಲೆ ಪೂರ ರೆಡಿ ಮಂತೆಗೆ ತೊಂದೆ ಒಂದು ಸೈಡ್ ಬಂದ ಇರೆ ಬೊಕ್ಕ ಅವು ನಡುಕು ಪಾಡ್ನ ತಾರ ಎಲ್ಲ ಬೆಲ್ಲಲ ನಮ್ಮ ಇರೆಕ್ ಪತ್ತಾದ ಸುರು ಬಂದನು ಚೂರು ತೆಳೂಟು ಪತ್ತಾವಡು ಯಾನೊಂಜಿ ಸ್ಪೂನ್ ಗೆತ್ತೊಂಡೆ ಐಟ್ ಮೆಲ್ಲ ಪತ್ತ ಇಂಚ ಬೊಕ್ಕ ಐಕ್ ನಡುಕು ನಮ ತಾರಾಯಿ ಬೆಲ್ಲ ಮಿಕ್ಸ್ ಮಂತಿತ್ತತೆ ಐನ್ ಪಾಡೋಡು ಬೊಕ್ಕ ಐನ್ ಮರ್ತದು ನಮ್ಮ ಬೆಚ್ಚ ನೀರು ದೀತತೆ ತೊಂದು ದಾರ ಐಟೆ ಕೊನೋ ದೀಲೆ ಸೈಡ್ ದಿಯೋಚ್ಚಿ ಸೈಡ್ ದಿಂಡ ಅವು ಅಡೆಗೆ ನೀರು ಆಪುಂಡು ಅಂಚನೆ ಮಾತ ಇರೆಕ್ ಬಂದನ ಫಸ್ಟ್ ಪತ್ತಾದು ಬೊಕ್ಕ ಐತ ಮಿತ್ ಬೆಲ್ಲ ತಾರಾಯಿ ಪಾಡ್ದು ಮರ್ತದು ತೊಂದು ದಾರಟ ಕೊನೋ ದಿಯರೆ ಇರೆನ ಮಡ್ಪುನ ರೀತಿಡ್ ರಡ್ಡ್ ಸೈಡ್ಲ ಮಡ್ಪೊಲಿ ಒಂಜಿ ಇಂಚ ಉದ್ದೋರ್ದು ಅಡ್ಡಲ ಮಡ್ಪೊಲಿ ಬೊಕ್ಕ ಇಂಚ ಉದ್ದೋಗುಲ ಮಡ್ಪೊಲಿ ಯಾನ್ ಕುಡೊಂಜಿ ರೀತಿ ಮಡ್ತೆ ಅವು ಲಾಸ್ಟ್ಗ್ ತೂಲೆ ನಿಕಲ್
ಅಂಚನೆ ಪೂರ ಮಡ್ತದ್ ತೊಂದು ದಾರಟ್ ದೀಯೆ ರಡ್ಡ್ ರೀತಿಲ ಮಡ್ತದ್ ದೀತೆ ಒಂತೆ ಉದ್ದ ಒಂತೆ ಅಡ್ಡ ನನ ಒಂದು ಬೆಯ್ಯಡ್ ಪೂರ ಮಡ್ತದ್ ದೀದಾಂಡ್. ತುಲೆ ಫ್ರೆಂಡ್ಸ್ ಅಡ್ಡೆ ಬೇಯ್ತುಂಡು ಪರಿಮಳ ಬತ್ತುಂಡು ಬಾರಿ ಶೋಕುದ ಪರಿಮಳ ಆಯ್ತಾ ಒಂದು ತುಲೆ ಮಸ್ತ್ ಶೋಕ್ ಆತುಂಡು ಟೇಸ್ಟ್ ಲ ಮಸ್ತ್ ಶೋಕ್ ಇತ್ತುಂಡು. ಈ ವಿಡಿಯೋನ ಇಡೆಗೆ ಎಂಡ್ ಮನ್ಪುವೆ ನಿಕ್ಲೆಗ್ಲ ಇಷ್ಟ ಆವುಂದು ಎನ್ನುವೆ. ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ. ಥ್ಯಾಂಕ್ ಯು ಬಾಯ್ ಎಂಚಾತುಂಡು ಕಮೆಂಟ್ಲ ಮನ್ಪುಲೆ.